ಹಾಯ್ ಎಂಚೊಲ್ಲಾರು ಮಾತಾರಲ್ಲ ಇನ್ನಿತ್ತುಲೆ ಒಂಜಿ ಗುಡ್ಡೆಗ್ಲೆ ತೊಂಬತ್ತದ ನಿಕ್ಲೆನು ಗುಡ್ಡೆ ಎಂಚಂಡು ತುಲೆ ಗುಡ್ಡ ಬಂಡ ಗುಡ್ಡತ್ತು ಇನ್ನು ಅಂಗನವಾಡಿದ್ದ ಕೈತಾಲೆ ಮತ್ತು ಕೃಷಿಪುರ ಮಲ್ತದಿತ್ತೇರೆ ಅಂಚ ಇನಿ ಒಂಜಿ ಉಬ್ಬೆಸದ ಬಗ್ಗೆ ಒಂಜಿ ಅಪ್ಪ ಕೇಂದೇರು ಆರು ಜೋಕುಲ ಮಲ್ಲಕುಲ ನಿಂಗೆ ಗೊತ್ತುಜ್ಜಿ ಅಂಡ ಕೇಂದೇರು ಉಬ್ಬೆಸದ ಬಗ್ಗೆ ಐಕೊಂಜಿ ಪನೋಡೊಂದು ಯಾನ ಆಯ್ತು ಗಿಡೊಂದು ತೋಜಾರಲ್ಲೇ ತೊಂಬತ್ತದೆ ಇತ್ತೆ ಗಿಡೊಂದು ತೋಜಾವೆ ತುಲೆ ಒಂದು ಆಟಿಸೋಗೆ ಬಣ್ಣ ಬಂತೇರು ನೆಕ್ ಒಂದು ಆಟಿಸೋಗೆ ಬಣ್ಣ ಒಂದು ಎಡ್ಡೆ ಮರ್ದದ ಗಿಡ ಒಂದು ಪನ್ನಗ ದುಮ್ಮುಪುರ ಈ ಬೇಲಿಡು ನಡೋಂಚಿನ ಅಂಚಿನ ಗಿಡನೇ ಒಂದು ಇತ್ತಲಪ್ಪನ ಬೇಲಿಡೆ ತುಲೆ ವಾತರ ಉಂಡು ಪಂಡ ತುಲೆ ಈ ಥರ ಇಪ್ಪುಡು ಇಂಚ ಅವು ಮಲ್ಲಕುಲು ಪ್ರಾಯದಕ್ಲು ಪುರ ಇತ್ತಿನಕ್ಲೆ ಗೊತ್ತಿಪ್ಪುಂಡು ಆಟಿಸೋಗೆ ಪಂಡ ಹೂವು ಪಂಡದು ಗೊತ್ತುಂಡು ಅಕಲ್ಡೆ ಕೇನೊಂದ್ಲೆ ಕೇಂದು ಮಲ್ಪಲೆ ಮತ್ತು ಬೇಲಿಡು ಮತ್ತು ಇಪ್ಪುಂಡು ತುಲೆ ಅಲ್ಪ ಪುರ ಉಂಡು ಅವು ಆಟಿ ಸೋಗೆದ ಇರೆನು ನಮ್ಮ ಒಂಜಿ 4-5 ನೀರ ಕನವಡು ಕನತು ಗುದ್ದೋಡು ಪನ್ನಗ ಈ ಬರ್ಸದ ಟೈಮ್ ಉಂಡು ನೀರು ಪೂರ ಪಾಡೋಡೊಂದುಜ್ಜಿ ಅಂಚನೆ ಮಲ್ಪೊಲಿ ಅಂಚನೆ ಗುದ್ದುದು ದೆಕ್ಕದು ಗುದ್ದೋಡು ದೆಕ್ಕದು ಗುದ್ದುದು ರಸ ದೆಪ್ಪೋಡು ರಸ ದೆತ್ತದು ಒಂಜಿ ಚಮಚಗು ಪಾಡೋಡು 1/4 ಸ್ಪೂನು ಆಟಿಸೋಗೆದ ರಸ ಬಕ್ಕೊಂಜಿ ಅರ್ಧ ಸ್ಪೂನು ನೀರುಳ್ಳಿದ ರಸ ಒಂಜಿ 1/4 ಸ್ಪೂನು ಶುಂಠಿದ ರಸ ಬೊಕ್ಕ ಒಂತೆ ಜೇನುತುಪ್ಪ ಒಂದು 1/4 ಸ್ಪೂನ್ ದಾತು ಉಂದೇನು ಮಿಕ್ಸ್ ಮಲ್ತದು ಜೋಕ್ಲೆಗ್ ಐತಾರ ಬೊಕ್ಕ ಗುರುವಾರ ಕೊರೊಂದು ಬರೋಡು ಅಪ್ಪಗ ಅಕ್ಲೆ ಉಬ್ಬೆಸ ಕಮ್ಮಿ ಆಪುಂಡು ಅವೇ ಕೇನ್ನಾರು ಮಲ್ಲಾರ ಆದಿತ್ತಂಡ ಒಂಜಿ ವೇಳೆ 10-30 ವರ್ಷ 25 ವರ್ಷ ಪೂರ ಆದಿತ್ತಂಡ ಅಕ್ಲೆಗ್ ಉಮ್ಮುಗ ಪಣದು ತಿಕ್ಕುಂಡು ಐತಾರ ಸಲ ಪಾಡೋಡಾಪುಂಡು ಏರನ್ನು ಎಂಕ್ ಕಮೆಂಟೆಡ್ ತೆರಿಪಲ್ಲೆ ಬೊಕ್ಕ ಪಂತ ಬೊಕ್ಕ ಒಂಜಿ ವೇಳೆ ಮಲ್ಲಾಕುಲು ಆದಿತ್ತಂಡ ಅಕ್ಲೆಗ್ ಉಂದು ಪೂರ ಮರ್ದು ಪೂರ ಮಲ್ತುದು ಸಾಕಾದಿತ್ತಂಡ ಅಕ್ಲೊಂಜಿ ಅದ್ಯಪಾಡಿ ದೇವಸ್ಥಾನ ಉಂಡು ಬಜಿಪೆದಂಚೆ ಅದ್ಯಪಾಡಿ ದೇವಸ್ಥಾನ ಅವಳು ಪೋದು ಬಟ್ರೆಡ ಪಾತೆರ್ದು ಇಂಚ ಉಬ್ಬೆಸ ಉಂಡು ಎಂಕ್ಲೆ ಈ ತೋರ್ಸೋಡ್ದು ಇಂಚಿಂದು ಪನಂಡ ಆರು ದಾದ ಮಲ್ಪೊಡೊಂದು ಪನ್ಪೆರೆ ಆ ಪ್ರಕಾರ ಆರು ಪಣಿನ ಪ್ರಕಾರ ಮಲ್ತೊಂದು ಬತ್ತಂಡ ನೂದೆಟ್ಟು ಸ್ವಲ್ಪ ಜನಕ್ಕೆ ಗುಣ ಆತಂಡು ಒಂಜಿ 10 ಜನಕ್ಕೆ ಗುಣ ಒಂದೆಪ್ಪು ಪಂಡ ಐತ ಕಾರಣಲ ಆರೆ ಭಟ್ರು ಪನ್ಪೆರು ದಾಯಕ ಗುಣ ಆತಜಿ ನಿಕ್ಲೆಗ್ ಬಂತನೆಕ್ ಅಂಚ ತೂಲೆ ಪ್ರಯತ್ನ ಮಲ್ಪಲೆ ಬೊಕ್ಕ ಅವಲ ಆಯ್ಜಿಡ ಸ್ಪೆಷಲಿಸ್ಟಿಡ ತೋಜವಡು ಅವು ಆ ಸ್ಪೆಷಲಿಸ್ಟ್ ಇಂಚಿನ ಪಣದು ಬೇತೊಂಜಿ ಅಪ್ಪ ಇಂಕ ಪಣದಿತ್ತೇರು ಅವು ಹಿಂಗೆ ಗೊತ್ತುಜ್ಜಿ ಏರಂದು ಅಂಡ ಯಾನ್ ಮಲ್ಪನ ಮರ್ದು ಮಲ್ಪನ ಸ್ಪೆಷಲಿಸ್ಟ್ನ ಪುದಾರು ಬೋಡಂಡ ನಾನೊಂಜಿ ವಿಡಿಯೋ ನಿಕ್ಲೆ ಅಗತ್ಯ ಪುರುಂಡೆ ಯಾನ್ ಪನ್ಪೆ ಬೊಕ್ಕ ಉಬ್ಬೆಸ ಪಂಡ ಸಾಧಾರಣದ ಒಂಜಿ ಕಾಯಿಲತ್ತು ಅವೇನು ಅವು ಕಪ್ಪೊಟ್ಟೆ ಬರ್ಪುನ ಅಂಚಿನ ಒಂಜಿ ಕಾಯಿಲೆ ಐಕೋಸ್ಕರ ತುಲೆ ಈ ನೆಟ್ಟು ಆಟಿಸೋಗೆದ ರಸೊಟ್ಟು ಯಾನ್ ಪಂಡೆ ರೀತಿಡು ನಿಕ್ಲು ಮರ್ದದ್ದು ತೊನೊಂದು ಬತ್ತಾರಡ ಎಲ್ಲೇ ಜೋಕ್ಲಿಗೆ ಕೊರೊಂದು ಬತ್ತಾರಡ ಅವು ಗುಣ ಆಪುಂಡು ಬಣ್ಣಗ ಉಬ್ಬೆಸ ಕಫ ಮಾತ ಪೋಪುಂಡು ಬೊಕ್ಕ ಬಜಿ ಎಲ್ಲಿ ಜೋಕ್ಲೆ ಕೊರೊಡ್ಚಿ ದಯಪಣ್ಣಕ್ಲೆ ತಡತನ್ನಂತ ಶಕ್ತಿ ಪೂಜಿ ಕಾಲು ಚಮಚ ಪಂಡಲ ಸಾಧಾರಣ ಒಂಜಿ 2 ಚಮಚ ಮುಟ್ಟ ಆಪುಂಡತೆ ಅವು ಒಂಜಿ 5 ವರ್ಷೋಡು ಮಿತ್ತದ ಜೋಕ್ಲೆ ಕೊರೊಡು 2 ವರ್ಷ ಜೋಕ್ಲೆ ಪೂರ ಕೊರ್ಪಿನಂಡ ಒಂಜಿ 1/4 ಸ್ಪೂನುದ ಕಾಲು ಅರ್ಧ ವಾಶಿ ಪಾಡೋಡು ಅರ್ಧ ಸ್ಪೂನ್ ಹತ್ತು 1/4 ಸ್ಪೂನುದ ಅರ್ಧ ಪಾಡ್ದು ಆತಮಿಗೆ ಅಂಚ ಮಿಕ್ಸ್ ಮಲ್ತೊಂದು ಬರೋಡು ಒಯ್ಕೆಲ್ಲ ಏತು ಮಲ್ಲ ಜೋಕ್ಲೆಗೆ ಎಂಚಿನಂದು ಪನ್ಲೆ ಅವೇ ಕರೆಕ್ಟ್ ಆದ ಒಂಜಿ ಮೆಜರ್ಮೆಂಟ್ ಯಾನ್ ಪನ್ಪೆ ಲೆಕ್ಕ ಮಕ್ಕ ನಿಕ್ಲೆಗೆ ಮತ್ತು ಎಂಚ ಆಪುಂಡು ವೀಡಿಯೋ ಇಷ್ಟ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನಿಖಲ್ನ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗು ಮಾತ ಶೇರ್ ಮಲ್ಪಲೆ ಅಂಚನೆ ಬೇತೆ ಮಾಹಿತಿ ಇಂಚಿನ ಬೋಡು ಐತ ಬಗ್ಗೆ ಕೇನ್ಲೆ ಗೊತ್ತು ತಿನ್ನಾತೇನು ಪನ್ಪೆ ಆತೆ ಹತ್ತು ಬೊಕ್ಕ ಡಾಕ್ಟರ್ಡ ಕೇಂದಲ ಪನ್ಪೇನು ಅಂಡ ಒಂದು ಉಬ್ಬೆಸೊಗು ಸಾಧಾರಣ ಮರ್ದುಲು ಆಪುಜ ಯಾನ್ ಪಣ್ಣ ಮರ್ದು ಒಂಜಿ ವೇಳೆ ನಿಕ್ಲೆ ಸಡನ್ನ ಗುಣ ಐಜಿಡಲ್ಲ ಅವು ಮರ್ದು ನಿಕುಲು ನಿಧಾನೋಡು ದೆತೊನೊಂದು ಇತ್ತಂಡ ತನ್ನಾತೆಗೆ ಕಪ ಕಮ್ಮಿ ಆದು ಅವು ಬೊಕ್ಕ ಗುಣ ಆಪುಂಡು ಬೊಕ್ಕ ಮಲ್ಲಕಲೆಗೆ ಆದಿತ್ತಂಡ ಒಂಜಿ ವೇಳೆ ಅಕಲೆಗೆ ಅಂಚೆ ಯಾನ್ ಪಣ್ಣಲ್ಕ ದೇವಸ್ಥಾನ ಪೋದು ಐಕು ಬೋಡತ್ತಿನ ಮಲ್ಪಲೆ ಗುಣ ಆಪುಂಡು
ಬೊಕ್ಕ ಮಲ್ಲಕ್ಲೆಗ್ ಪ್ರಾಯದಕ್ಲೆಗ್ ಮಸ್ತ್ ಪ್ರಾಯದಕ್ಲೆಗ್ ಅಂಡ ಅಕ್ಲೆ ಸ್ಪೆಷಲಿಸ್ಟ್ ತೋಜಾವಡ ಆಪುಂಡು. ದಾಯ ಪನ್ನಗ ಅವು ದುಂಬುಡ್ದು ಬುಳೆ ಒಂದು ಬತ್ತಿನಂಚಿನ ಕಾಯಿಲೆ ಆತ ಸುಲಭೊಡು ಏರೆಗ್ಲ ಗುಣ ಆಪುಜವು. ದಾಯ ಪಂಡವು ಕರಳದ ಹುಲ ಹಿಡ್ದೆ ಆಪುಂಡು. ಲೆನ್ಸ್ ಪಂಡ ಉಬ್ಬೇಸ ಪನ್ನಗ ನಮ್ಮನ ಶ್ವಾಸಕೋಶ ಆಪಿನಂಚಿನ ಒಂಜಿ ಬರ್ಪಿನಂಚಿನ ಸೌಂಡ್ ಆದುಪ್ಪು ಶ್ವಾಸನೆ ಕಟ್ಟುಂಡು. ಅಂಚಿತ್ತಿನ ಒಂದು ಕಾಯಿಲೆ ಆತು ಬೇಗ ಗುಣ ಆಪುಜಿ. ಜೋಕ್ಲೆ ಪೂರ ಆನಂದಂಡ ಯಾಂಪಣ್ಣ ಮಾಡಿದ್ರೆ ಗುಣ ಆಪುಂಡು ಸಾಧಾರಣ ಜೋಕ್ಲೆಗ್. ಅಂಚನೆ ಇನ್ನಿತ ವೀಡಿಯೋನು ಮುಗಿಪುಗನೆ ಎಲ್ಲ ಎಡ್ಡೆ ವೀಡಿಯೋಡು ತಿಕ್ಕುವೆ. ಬಾಯ್.